ಎಸ್ ಎಂಕ್ಲಿನ್ ರಿಸೆಪ್ಷನ್ ಹೋಗಲ್ಲ ವಿತ್ ಫ್ಯಾಮಿಲಿ ರೆಡಿ ಆತ ನಾನು ಅಲ್ಪದಿಕ್ಕ ಈಗ ನೀವು ಲೇಟ್ ಆದ್ರೆ ಸಹ ಒಂದು ಚಪ್ಪಾಳೆ ಕೊಟ್ರೆ ಇನ್ನು ಸ್ವಲ್ಪ ಚಂದ ಆಗ್ತದೆ. ಮತ್ತೆ ರೆಡಿಯಾ? ಆರ್ ಯು ಆಲ್ ರೆಡಿ? ಸ್ವಾಗತ ನಿಮ್ಮ ಮನೆಯ ಮದುಮಗ ಮತ್ತು ಮದುಮಗಳಿಗೆ. ಓಕೆ ಇತ್ತೆ ಯಾನ್ ಎಕ್ಕಡಿಕೆ ಅಂಡೆ ಏರು ವಾ ಸೈಡ್ ದಕ್ಕಲು ನಿತ್ಯ ನನ್ನವರ ಕೇಳ್ವೆ ಅರುಣ್ನ ಸೈಡ್ ದಕ್ಕಲು ಏರ್ ಮಾತಲ್ಲ ಒಂಚೂರು ಕೈ ಮಿತ್ ಮಲ್ಪರ ಐತೆ. ಓಕೆ ಥ್ಯಾಂಕ್ ಯು. ಇತ್ತೆ ತುಲೆ ಅರುಣ್ನ ಸೈಡ್ ದಕ್ಕಲು ನಿಕ್ಲು ವೈಟ್ಲ ಕಮ್ಮಿ ಇಚ್ಚಾರ ಬಂದಂಗ್ಲೆ ಗೊತ್ತುಂಟು ಯಾಕಡೆ ಗೇಮ್ ಗೊಬ್ಬನಗಳ ಭಯಂಕರ ಸ್ಟ್ರಾಂಗ್ ಇದ್ದಾರೆ. ಆಂಡ ಇತ್ತೆ ಒಂಜಿ ಸರ್ತಿ ನಿಕ್ಲ ಇಲ್ಲದ ಮದ್ಮಾಯಕ್ ಎಂಕುಲು ತಾಟಿ ಕೊರ್ಪುನ ಇಟ್ಲ ದಾಲ ಕಮ್ಮಿ ಇಚ್ಛ ಬಂದ ನಿಕ್ಲು ತೋಜಾದ ಕೊರಡು. ಇಟ್ಸ್ ಯುವರ್ ಟೈಮ್. 3, 2, 1 here we go. ಥ್ಯಾಂಕ್ ಯು. ಸೂಪರ್. ಇತ್ತೆ
ಕಾರ್ಯಕ್ರಮದ ವೇದಿಕೆಡೆ 5ನೇ ವರ್ಷದ ಹುಟ್ಟುದಿನ ಪರ್ಬನ್ ನಮ್ಮ ಸೆಲೆಬ್ರೇಟ್ ಮಾಡ್ತದಲ್ಲ ಮದ್ಮೆ ಬಗ್ಗೆ ಮದ್ಮಲ್ಲ ಒಂಚೂರು ಎದುರು ಬರ್ತದ ಬಾರಿ ಪೊರ್ಲಾಪಡು. ಸೊ ತೆತ್ತುಗುಲ್ ದಿನ ಬೇರೆ ರಕಲ ಒಂಜೆಲ್ಲ ಅಕೇರಿದ ರಿಕ್ವೆಸ್ಟ್ ಮಾತಿರಲ್ಲ ಕಡದಿನ ಕೈಲಿ ಒಟ್ಟು ಮಲ್ತದ ನಿಖಲ ಇಲ್ಲದ ಬಂಗಾರದ ಮನೆದ ಪೊರ್ಲ ಗಂಟದ ಎಲ್ಲಿಯ ಬಾಲ್ಯಗೊಜ್ಜು ಮಲ್ಲ ತಾಟಿಕೊಂಡ ಬಾರಿ ಪೊರ್ಲಾಪುಣ. ಲೆಟ್ಸ್ ಎವ್ರಿಬಡಿ ಪ್ಲೀಸ್ ಸೇ ಹ್ಯಾಪಿ ಬರ್ತ್ಡೇ ಯುವಿಕಾ. ಬಾರಿ ಶೋಕ್ ಆಗ್ತದೆ ದೂರ ಸರಿ ಬರ್ತದೆ ಅಂಚೆರೆ ಒಂಜಿ ಒನ್ನಸುಲು ಒಂಜಿ ಬಾರಿ ಶೋಕ್ ಆಗ್ತದೆ ಪಕ್ಕ ಡ್ಯಾನ್ಸಿಗೆ ಬಂದು ನಿಂತೇನೆ ಡ್ಯಾನ್ಸ್ ಆಗಿ ಪ್ರಾಕ್ಟೀಸ್ ಮಂತದ ಜ ಒಟ್ಟಾಸಿ ಆನ್ ದ ಸ್ಪಾಟ್ ಮ್ಯೂಸಿಕ್ ಪಾಡ್ದೇನೆ ಆನ್ ದ ಸ್ಪಾಟ್ ಡ್ಯಾನ್ಸ್ ಮಂತದ ಐಕ್ಲು ಕೆಲವದ ಕಮೆಂಟ್ಸ್ ಬೈಕ್ಲು ಆ ಡ್ಯಾನ್ಸ್ ಮ್ಯಾಚ್ ಆಗ್ತಿದ್ರೆ ಎಂಕ್ಲು ಪ್ರಿಪೇರ್ ಆಗ್ತೀನಿ ಆನ್ ದ ಸ್ಪಾಟ್ ಡ್ಯಾನ್ಸ್ ಮಾಡ್ತೀನಿ ಓಕೆ ಇಂದ ಸುತ್ತಲೇ ಜಾಲಿ ಮಮತ ಭಾರಿ ಶೋಕ್ ಬಂದ್ವಿ ಮಮತನ ಬಾಲ್ಯ ಬಾಲ್ಯದಲ್ಲ ಸೇಮ್ ಪೂರ ನನ್ನ ಫ್ಯಾನ್ಸ್ಗೆ ಎಲ್ಲ ಮಾಡ್ಬೇಕು ಎಂಕಲ್ ಮುಲ್ಪಡ್ದು ಬಿದಡಿಯ ಪಂಜಿ ಗಟ್ಟಿ ಒನ ಸಾಂಡ್ ನನಗೆ ಸರ್ತ ಇಲ್ಲಾಗ ಅದೇ ಸೋನು ಬೆಂಚನ್ ಪ್ರೋಗ್ರಾಮ್ ಖುಷಿಯನ್ನು ಮಾತ ಜನ ಬತ್ತು ಬತ್ತು ಮಾತಿರೋದಿರ್ತೀರಿ ಹೈಯೆಸ್ಟ್ ಇರ್ತೀನಿ ಸಬ್ಸ್ಕ್ರೈಬರ್ಸ್ ನಗಲು ಫಾಲೋವರ್ಸ್ ಇರ್ತೀನಿ ಓಕೆ ಬಾಯ್ ಟೇಕ್ ಕೇರ್ ಆಲ್ ಆಫ್ ಯು ಗುಡ್ ನೈಟ್